ಅಯ್ಯೋ ದೇವರೇ, ಪಿರ ಐತಾರ ಬತ್ತಂಡತ ಸೋಮವಾರದ್ದು ಶನಿವಾರ ಮುಟ್ಟ ಎಂಚ ಅಂಡಲ ಡ್ಯೂಟಿ ಮಲ್ತೊಂದಿಪ್ಪೊಲಿ. ಈ ಐತಾರ ದಾಯ ಅಂಡಲ ಬರ್ಪುಂಡ ಪೋಯಿ ಐತಾರ ಪೊಕ್ಕಡೆ ಜಂದ ಎನ್ನ ಬೋಡಿದಿಲ್ಲ ಡೈ ಮಲ್ತದಲ್. ಈ ವಾರ ನನ್ನ ದಾದ ಕಾದದ ನೆಂಕ್ ದೇವರಿಗೆ ಗೊತ್ತು. ಇನಿ ಬೇತೆ ಮರತ್ತದು ಎಡ ಕಡೆರ್ದೇ ಲಕ್ಕದೆ. ಸಂಡೇ ಬಂತು ಸಂಡೇ ಬಂತು ಅಂತೂ ಇಂತೂ ಸಂಡೇ ಬಂತು. ಹಾ ಇನಿ ಆದಿತ್ಯವಾರ, ಇನಿ ಎನ್ನ ಕಂಡನ್ಯಡಕೆಯಿಂದ ಅಡಿಗೆ ಮಲ್ಪುನ ದಿನ. ಯಾನು ಎಡ ಕಡೆರ್ದಲಾಕದೆ ಎಂದು ಗೊತ್ತಿತ್ತುಂಡು. ಅಂಡ ಎನ್ನ ಟೈಮ್ ಈತ್ ಬೇಗ ಹಾಳಾಪುನಂದು ಎನ್ನದೇ ಇಜ್ಜಂಡು. ಇನಿದಾದ ಪನ್ಪಲ ಮೋಲು ಇದೇ ಎಂಚಿಕೆಯನ್ನೇ ದಾದ ಮಾರೆ ಲೆಪ್ಪುವಲು ದಾದೆ ಕೆಬಿಕೆಂಜ ಎಕರ್ದಿಂಚಿ ಇರೇನೆ ಲೆಪ್ಪುನಿ ಮಣಿಪುಜರ ತೈರು ಇಜ್ಜಿಯ ಕೇಂಡ್ ಈ ಪ್ರೀತಿಡ್ ಲೆತ್ತೊಂದಿತ್ತ ಈಯನಾಂದು ನಂಬೆರಿನ ಇಜ್ಜಿ ಎಂಕ್ ಚೀ ಪೋಲೆಪ್ಪ ಬೊಲ್ಪು ಬೊಲ್ಪುಗೆ ಕಾಮಿಡಿ ಮಲ್ಪೊರೀರು. ಸೋಮವಾರದ್ದು ಶನಿವಾರ ಮುಟ್ಟ ಕ್ಯಾಂಟೀನ್ ತಿನ್ಪರು. ಐತಾರ ಅಂಡಲ ಒಂಜಿ ಸ್ಪೆಷಲ್ ಅಡಿಗೆ ಮಲ್ಪುಗಂದು ಪ್ರೀತಿಡ್ ಬತ್ ಕೇಂಡ ಇಂಚನ ಪನ್ಪು ನೀರು. ಶೀ ಪೋಲೆ ದಾದ ಸ್ಪೆಷಲ್ ದಾದ ಬೋರ್ಡ್ ಅಂಡಲ ಮಲ್ಪು ಯಾಂದಲ ತಿನ್ಪುಜಿ ಪಂಡೆನ. ಈ ದಾದ ಮಲ್ತುಂಡಲ ಯಾನು ತಿನ್ಪೆ ಬೊರ್ಚಿ ಮನ್ಪೆನ ಇಜ್ಜತ ನಿನ್ನ ಚಾಯ್ಸ್. ದಾದ ಬೋರ್ಡ್ ಅಂಡಲ ಮಲ್ಪು ಏನನು ಮಧ್ಯ ಕನ వచ్చి ಇನಿ ಸಂಡೆ ಇರೆಗೋ ಫೇವ್ರೆಟ್ ಐನೆ ಮಲ್ಪುನಿ ಅನ್ ಪಲ್ಲೆ ಓ ಮಲ್ಪೊಡುಂದು ಐನೆ ಮಲ್ತು ಕೊರ್ಪೆ ಮೋಲಿನಿ ಗಲಾಟೆ ಮಲ್ಪೊಡುಂದು ಫಿಕ್ಸ್ ಆದೆ ಬೈದಲ ಅಂದು. ಹಾ ಸರಿ ಪಲಾವ್ ಮಲ್ಪು ಸೋಕಾಪುಂಡು ಬೆಚ್ಚ ಬೆಚ್ಚ ತಿನ್ಕ. ಅಯ್ಯೋ ಒಂಜಕ್ರಡ್ಡೆಕ್ ಪಲಾವ್ ಪನ್ಪರತ್ತ ಇತ್ತೆ ಪಲಾವ್ ಮಲ್ಪೆರೆ ತರಕಾರಿ ಕನೌಡು ತರಕಾರಿ ಬೋಡಂಡ ಯಾನ್ ಮಾರ್ಕೆಟ್ಗೆ ಬೋಡು ಮಾರ್ಕೆಟ್ಗೆ ಬೋದು ತರಕಾರಿ ಕೊನತದು ತರಕಾರಿ ಕಟ್ ಮಲ್ತದು ಪಲಾವ್ ಮಲ್ತದ ಅನಗ ಬೈ ಆದಿಪ್ಪುಂಡು. ಪಲಾವ್ ಬುರ್ದು ಬೇತದ ದಂಡಲ ಪಲ್ನೆ ಐಕೆ ಪನ್ನಿಯಾನ್ ಈ ಯಾನ್ ಪನ್ನ ಮಲ್ಪುಜ ದಾದ ಮಲ್ಪೊಡುಂದಾಪುಂಡ ಐನೆ ಮಲ್ಪು ಯಾನ್ ತಿನ್ಪೆತ ಪೋ ದಾದಂಡಲ ಮಲ್ತು ಕನ. ಅಯ್ಯೋ ಏಪಲ ಪಲಾವೆ ಮಲ್ಪೆರೆ ಆಪುಂಡ ತರಕಾರಿಗುಲ ರೇಟ್ ಜಾಸ್ತಿ ಆತುಂಡು ಬೇತದ ದಂಡಲ ಪಲ್ನೆ ಮಂತು ಕೊರ್ಪೆ ಅಂದ ಅಂಚಂಡ. ಸರಿ ಚಪಾತಿ ಮಲ್ಪು ಚಪಾತಿ ತಿನ್ಕ. ಚಪಾತಿ ಜೀವಗ ಮಸ್ತೆಡ್ಡೆ ಯಬ್ಬ ಚಪಾತಿದ ಪೊಡಿಲೆ ಇಜ್ಜಿ ದುಂಬೆ ಯಾನ್ ಸಪುರ ಚಪಾತಿ ತಿನ್ನುಂಡ ಐರ್ದಲ ಸಪುರ ಆಪೆ ಚಪಾತಿ ಒಂಜಿ ಬರ್ಚಿ ಎಂಕಾಪುಜವು. ಹಾ ಮಲ್ಲೆಜ್ಜಿ ಹಾ ವಾಂಗಿ ಬಾತ್ ಮಲ್ಪು ಸಿಂಪಲ್ ಆದ್ ಮಲ್ಪೆರೆ ಆಪುಂಡು ಪೋ ವಾಂಗಿ ಬಾತ್ ಮಲ್ತೊಂದ್ವಲ. ಅಯ್ಯೋ ಯಾನಿತ್ತೆ ವಾಂಗಿ ಬಾತ್ ಮಲ್ಪೊಡ ವಾಂಗಿ ಬಾತ್ ಮಲ್ಪೆರೆ ಬದನೆ ಬೋಡು ಯಾನಿತ್ತೆ ಪನ್ಯತ ತರಕಾರಿ ಇಜ್ಜಿಂದು ವಾಂಗಿ ಬಾತ್ ಎಂಚ ಮಲ್ಪುನಿ ಅಂಚಂಡ. ಇಡ್ಲಿ ಮಲ್ಪು ಇಡ್ಲಿ ಬೊಕ ಚಟ್ನಿ ಮಲ್ಪು ಬೆಚ್ಚ ಬೆಚ್ಚ ಇಡ್ಲಿ ತಿನ್ಕ. ದಾದಿ ಕಾಮನ್ ಸೆನ್ಸ್ ಇಜ್ಜನ್ನಕ್ಲೆಕ್ಕ ಪಾತಿರ್ವರು ಇಡ್ಲಿ ಮಲ್ಪೆರೆ ದುಂಬೆ ಅರಿಪಾಡ್ದಿವೋಡು ಐಬೊಕ ಐನ್ ಕಡೆಯೋಡು ಕಡೆದು ಬಂದ ಬರ್ರೆ ದಿವೋಡ್ಚ ಇತ್ತೆ ಸಡಾನಾದ ಇಡ್ಲಿ ಮಲ್ಪು ಪಂಡ ಯಾನ್ ಎಂಚ ಮಲ್ಪು ನಿತ್ತೆ ಬೇತದ ದಂಡಲ ಪಲ್ನೆ ಮಲ್ಪೆ ಅಂದ. ಇಡ್ಲಿಗೆ ಈತು ಪ್ರೊಸೀಜರ್ ಪುರ ಉಂಡು ಎಂಕದಾನೆ ಗೊತ್ತು. ಹಾ ಅರಿ ಉಂಡತ ಉನ್ಪುಲ ರಸಂದ ಪೊಡಿ ಉಂಡತ ರಸಂದ ಪೊಡಿ ಪಾರ್ದು ರಸಂ ಮಲ್ಪು ಉನ್ಪುಲ ರಸಂಲ ಎಡ್ಡೆ ಆಪುಂಡು ಐನೆ ತಿನ್ಕ. ದಾದೆ ಬೊಲ್ಪು ಬೊಲ್ಪುಗೆ ಒರ ಚಪಾತಿ ಮಲ್ಪು ಪನ್ಪರು ಒರ ಉನ್ಪು ಬೊಕ್ಕ ರಸಂ ಮಲ್ಪು ಪನ್ಪರು ಬೊಲ್ಪು ಬೊಲ್ಪುಗೆ ಉನ್ಪು ಬೊಕ್ಕ ರಸಂ ತಿನ್ನುಂಡ ಎಡ್ಡೆ ಆಪುಜಿ ಬೇತದ ದಂಡಲ ಪಲ್ನೆ ಮಲ್ತು ಕೊರ್ಪೆ ಒಂಜಿ ಬೇಲೆ ಮಲ್ಪೆ. ಎಂಕಲ್ನ ಆಫೀಸ್ ದ ಕ್ಯಾಂಟೀನ್ ಐತಾರಲ್ಲ ಓಪನ್ ಉಂಡಿಗೆ ಯಾನ್ ಪೋದು ಅಲ್ಪನೆ ತಿಂದು ಬರ್ಪೆ. ದಾದೆ ಆಫೀಸ್ಗೆ ಪೋದು ತಿಂದು ಬರ್ಪರ ಒಂಜಿ ದಿನ ಬೊಡೆದಿ ಮಲ್ತಿನ ಅಡಿಗೆ ತಿನ್ನರಿರೆಗ ಅಪ್ಜ ತೂಯಿನಕ್ಲು ದಾದ ಪನ್ವೇರು ಇಂಬೆನ ಬೊಡೆದಿ ಒಂಜಿ ದಿನಲ ಸ್ಪೆಷಲ್ ಅಡಿಗೆನೇ ಮಲ್ಪು ಜಲ್ ಪನ್ವೇರು ಇತ್ತೆ ದಾದ ಬೋರ್ಡ್ ಒಂದು ಬೇಗ ಪನ್ಲೆ ಮಲ್ತು ಕೊರ್ಪೆ. ದಾದ ಅಂಡಲ ಮಲ್ಪು ಮಾರೈದಿ ಈ ದಾದ ಮಲ್ತುಂಡಲ ಯಾನ್ ತಿನ್ಪೆ. ಹಾ ಅಂಚಂಡ ಸರಿ ಕೋಡೆ ರಾತ್ರಿ ಓರಿದಿನ ಉನ್ಪುಂಡು ಐಕ್ ಕಡ್ಲೆ ಬೀಜ ಕಡ್ಲೆ ಬೇಳೆ ಐಬೊಕ್ಕ ಉರ್ದು ಪುರ ಪಾಡ್ದು ಒಗ್ಗರಣೆ ಪುರ ಪಾಡ್ದು ಒಗ್ಗರಣೆನ್ನ ಮಸ್ತ್ ತಿನ್ಕ. ಒರಿದುನ ಉನ್ಪು ಖಾಲಿ ಮಲ್ಪೆರೆ ಯಾನ್ ಎಕಾರ್ದಿಂಚಿ ಈತ್ ಪನೋಡಿತ್ತುಂಡ
ದುಂಬೆ ಪಂತುಂಡ ಸರಿ ಐನೆ ಮಲ್ಪುಂಡು ಪಂತುವೆತ ಯಾನ್ ಅಯ್ಯೋ ದೇವರೆ ಐತಾರಲ್ಲ ಆಫೀಸ್ ಓಪನ್ ಮಲ್ಪುಲೆಕ್ಕ ಮಲ್ಪು ದೇವರೆ ಅಯ್ಯೋ ಎನ್ನ ಕಷ್ಟನು ಏರೆಗ್ ಪನ್ಪುನಿ ಅಯ್ಯೋ ದೇವರೆ ದಾದ ಇತ್ತೆ ಒಗ್ಗರ್ನೆ ಉಂಪು ಮನ್ಪೊಡು ನಾಂಡತ ಡಿಸೈಡ್ ಪೋ ಬೇಗ ಮಲ್ತಕನ ಐನಂಡಲ ತಿನ್ಕ ಹಬ್ಬ ಅಂತೂ ಈ ಸಂಡೆ ಒಗ್ಗರ್ನೆ ಅನ್ನ ಮಲ್ತು ಮುಗಿಂಡು ನನೊಂಜಿ ಸಂಡೆ ಬರ್ರೆ ನನಲ ಮಸ್ತ್ ದಿನ ಉಂಡು ಅಪಗದಾದಂಡಲ ಯೋಚನೆ ಮಲ್ತುಂಡಾಂಡ್ ಇನಿ ಇರ್ನ ಫೇವರೇಟ್ ಒಗ್ಗರ್ನೆ ಅನ್ನ ಮಲ್ಪುಗ